ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಚೆಲ್ಲರು ಮಾತೆಲ್ಲ ಸೌಖ್ಯ ಯಾನು ಸೌಖ್ಯಲ್ಲೇ ಇನಿ ಬರ್ಸ ಇತ್ತು ಬುಳ್ಬುಗಿತ್ತು ನಂಚೂರು ಎಲ್ಲಿ ಬಿರಿ ಇತ್ತು ತುಂಬೈದು ನನ್ನ ಮಧ್ಯಾಹ್ನ ನನಗೆ ಬೇರೆ ವರ್ಷ ಬರು ಜಾಮ್ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಬಂದ ನೀನು ಲೇಟ್ ಅಂಡು ಲಾಗ್ ಸ್ಟಾರ್ಟ್ ಮಾಡ್ನಾಗ ಅಂಚ ಕೋಡೆದ ಚಿವತ್ತು ಪಲ್ಲದ ಕಜ್ಮ ತಯಾರುಂಡು. ಸೊ ತಜ್ಪವೇ ದಾದ ಐನ್ ರಿಪೇರಿ ಮಂತ ಆಯ್ ಬುಕ್ಕ ಸೋಕ್ ತುಜುಂಡು ಇತ್ತಿದ್ದ ಲತ್ತಂಡೆದೆಲಕ್ಕೆ ಮುರೋಡು ಏನು ಬುಕ್ ಲಾಗ್ ಮನ್ಪೆ ಪಂಡ ಕೊಯ್ತೆ ಕಜ್ಪ ಹೊಡತೆ ಪಂಡ ಲಾಗ್ಲ ಸ್ಟಾರ್ಟ್ ಮಾಡ್ನಾಗ ಲೇಟ್ ಆಂಡ್ ಅಂಚ ಮೂರು ದೈವಕ್ಕೆ ನಿಕ್ಲೆ ಇದಕ್ಕೆ ಸೊ ಎಡ್ತಕ್ಕ ಎಡ್ ತುಂಬ ಒಂಜಿ ಬಂಟ್ರ ಬಾಕಿಂಡು ದಾದ ಪಂಡ ರೋಸ್ ವಾಟರ್ದ ಒಂಜಿ ಪಾಡ್ದಿತ್ತದ. ಸೊ ಯಾನು ಒವ್ವೇ ಒಂಜಿ ಯೂಟ್ಯೂಬ್ ವೀಡಿಯೋ ಆಡ್ ದಾದ ನಂಟ್ಲ ತೂತ್ ಮಂತನತ್. ಸೊ ಎನ್ನ ಮೈಂಡ್ಗೆ ಬತ್ತೇನೆ ಮಂತನ ಇರೋ ಕಮೆಂಟ್ ಪಾಡ್ದಿತ್ತೇರು. ಸೊ ಅಂಚತ್ತು ಐಕ್ ಬೇತೆ ಪ್ರೊಸೆಸ್ ಉಂಡು ಯೂಟ್ಯೂಬ್ ಸರ್ಚ್ ಮಂತ್ಲೆ ಬಂದಿರು ಕಮೆಂಟ್. ಸೊ ಒಂದು ಎಂಕ್ ಮಂಡಿಗೆ ಬತ್ತಲಿಕ್ಕೆ ಏನು ಮಂತ್ನ ದಯಪಂಡ ಏನು ದಾಯ್ ಮಂತ್ನ ಪಂಡ ಆಯ್ತು ಒವ್ವೇ ಎಫೆಕ್ಟ್ ಆವಂದು ಗೊತ್ತು ದಯಪಂಡ ತಾಜಾ ಪಂಡ ನ್ಯಾಚುರಲ್ ಆತ. ಸೊ ಅಂಚ ಎಂಕ್ ದಾನ ಟ್ರೈ ಮನ್ಪಗ ಬಂದಾಂಡಿ ಎಂಕ್ ಏನು ಪಂಡ್ರ ಮಾಡ್ತಾನೆ ದಯಪಂಡ ಏನು ಅರ್ಜೆಂಟ್ ಇರುತ್ತೆ ಬೈಯಾಗ ಲಾಗ್ ಎಣ್ ಮಂತೆ ಬೇಗ ಪಂಡ ರೋಸ್ ವಾಟರ್ ಆಯ್ ಕೂಡಲೇ ಏನು ಲಾಗ್ನ ಎಣ್ ಮಂತೆ ಎಂಕ್ ಬೇಲಿತ್ತನತ. ಸೊ ಎಂಕ್ ಏನು ಪಂಡ್ರ ಮಾಡ್ತಾನೆ ಅಂಚ ದಾಲ ಎಫೆಕ್ಟ್ ಆವಂದು ಪಂಡ ಯಾನು ಒವ್ವೇ ರೀತಿದ ಕಾಪಿ ಮಲ್ತುಜಿ ಒಯ್ನ್ಲ ಅಂಚ ಎಂಕ್ ದಾದಂತ್ಲ ಗೊತ್ತಿದ್ಯಾ ನನ್ನ ಬಗ್ಗೆ ಸರ್ಚ್ಲ ಮಂತುಜಿ. ಸೊ ಎನ್ನ ಮೈಂಡ್ಗೆ ಬತ್ತನ ಸೊ ಇಂಚ ಮಲ್ತನ ಇಂಚ ಅವು ಬಂದು ಸೊ ಐಕ್ ಜೇನುತುಪ್ಪ ಪೂರ ಪಾಡುಡು ಅಂತ ತೊಯ್ತೆ. ಸೊ ಅವಲ ಮರತ್ತುಂಡು ಅಂಚ ಅದೇ ಪಂಡ್ರ ಇತ್ತನ. ಸೊ ಏನು ಬುಕ್ ಲಾಗನ್ನ ಕಂಟಿನ್ಯೂ ಮಲ್ಪೆ. ಓಕೆ ಬಾಯ್. సించని ఉంటారా పురాణ గుర్తి చెందలేదన్న మన్పునందిత్తన ಯಾಕಟಿ ಪಂಡೆ ಅಮ್ಮಟ ವೀಡಿಯೋ ಅಂತಾರೆ ಯಾರು ಚೂರು ಬೇರೆ ಇಡ್ತೀರಿ ಅಂಚ ಚೂರುಂದ ಇವಕ್ಕೆ ವೀಡಿಯೋ ಅಂತ ಅನ್ಕೊಂಡು ಮಾತ್ರ ನಾಯಿ ಬೇಲೆ ಬುಕ್ಕ ದಿನೋಲ ನೆನಕಾಗಿ ಪೆಡ್ಡ ಹಾಕಿಜಿ ಯಪ್ಪ ಮಾತ್ರ ಅಪರೂಪ ಗಂಟ ಮಾತ್ರ ಸೊಕ್ಕನ ಗೈಸ್ ಆಂಡ್ ಒಬ್ಬ ಐನ ರಿಪೇರಿ ಅನ್ನತ್ತು ದೇವ್ರೇನ ರೊಕ್ಕ ಏತು ಬಂಗಾಂಡು ಗೊತ್ತಲ್ಲ ಇಡೀಕೈತೆ ಅವು ನೀರು ರಟ್ಟದ ಕೈ ಹಿಡಿಕಿರ್ಮುಂಡು ಅಂಚ ತುಚ್ಪೇವೇನೈತೆ ತುಲೆ ಗೈಸ್ ಮೂರ್ದು ಮತ್ತು ರೆಡಿ ಆತಂಡು. ಓ ನನಗಾಜಿ ಮನ್ಪುನ ಅಂಚ ತುಲೆ ಗೈಸ್ ಪೊಂಕರಾಗ ನಿದ್ರೆ ಇಟ್ಟಿದ ಆಸೆಗೆ ಬರ್ತದ ಮುನ್ನ ನಿದ್ರೆ ಕಜೇರ್ದೆ అంటే బీలల్లో డబ్బి లైట్ పడితే అలా ఎచ్చరిగా బిజిత ಜಿತ್ತು ಸ್ಟೈಲ್ ತೊಡಿ ಇಟ್ಲ ತಿರ್ಗ್ಯಾವು ಕಣ್ಣದಡಿ ಲೈಟ್ ಬಣ್ಣದ ಪುಟ್ಟು ಪುಟ್ಟು ತಾಯ್ತು ನಿದ್ರೆ
ಐ ಇದು ಆಯ್ತು ಕಾರು കണ്ണുകൾ ലൈറ്റ് പൂർണ്ണമായിട്ട് കണ്ണ് വെച്ചിരുന്ന ಗೈಸ್ ಕಣ್ಣಿಗೆ ಲೈಟ್ ಪೂರ್ಣ ಬಂದ ತಂಚನೆ ಉಂಟು ನನ್ನ ಲಕ್ಕದ ಲೈಟ್ ಆಫ್ ಅಂತೆ ಆ ಪಗಲ ಲಕ್ಕಜಿ ತಾಯ್ತ ನಿತ್ರೆ ಲಕ್ಕಬೇ ಐ ಪುಟ್ಟು ಪುಟ್ಟು ಏ ಪುಟ್ಟು ಪುಟ್ಟು ಲಕ್ಕ ಲಕ್ಕ ಹಿಂಗೆ ಏರೇಗುಂ ಬೇಗ ಈ ಚಟ್ಟ ಬತ್ತಲ್ಲ ಇಟ್ಟು ಉಂಡ ಪುಟ್ಟು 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 ತಾಯ್ತಂಬೆ ಲಕ್ಕ ಕೈ ಕೊರಂಜಿ ಪೆರ್ಗುಡೆ ಓ ಪೆರ್ಗುಡೆ ലക്ക് എനിക്ക് പേലുണ്ട് ലക്ക് ലക്ക് ಇದಕ್ಕೆ ಬೋಧನೆ ಇಜ್ಜಪ್ಪ ಇದಾಯ್ತಂಬೆದು ಲಕ್ ಇದು ಸೋಪ ನಿಂತಾನೆ ಲಕ್ ಲಕ್ ಗೋ ಕೈ ಹೋಯ್ತು ಇದಾಯ್ತು ಗಾರ್ಡನ್ ಇದ್ರೆ ನಿಂತಿರ್ತೇವೆ ಲಕ್ ಬೇಯಿಸ್ತಿಲಿ ಕಜಿಪು ಆಗಿದೆ ಮುಂಚೆ ವನಸು ರೆಡಿ ಆತೆ ಹಾಯ್ ಗಾಯ್ಸ್ ಗುಡ್ ಆಫ್ಟರ್ನೂನ್ ಕೋಡೆದ ಲಾಗ್ ಇನ್ನಿ ಕಂಟಿನ್ಯೂ ಅಂತಂದಿಲ್ಲ ಕೋಡೆ ಇಂಕ್ ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಆಗಿ ಓಕೆ ಇನ್ನು ಫುಲ್ ಡೇ ಲಾಗ್ ಮಂತ್ನ ಬೋರ್ಚಿ ಬಂದ ಅಂಡದ ಪಂಡ ಅವು ರಡ್ಡೇನು ಸೇರ್ಸದನಾಗ ಮಸ್ತ್ ಲೆಂದಿ ಆಪಂಡತ್ತ ಸೊ ಐಕ್ ಮಧ್ಯಾಹ್ನದಕ್ಕೆ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಬಂದಾಂಡು ಅಂಚ ಏನು ಪಿತಾಡ್ತಗಳು ಐತೆ ಹೆಂಗೆ ಪೇಟೆಗರ ತರಕಾರಿ ಒಂಥರ ಬರಂಡು ಅಂಚ ಓದು ಬರ್ಬಾಯ್ ಇಸ್ ಗಾಯ್ಸ್ ಪೋಂದಿಲ್ಲ ನಾನು ಇದು ಪೇಟೆದು ಅಂಚ ಬರ್ಸೆಲ್ಲ ಒಡ್ಡುದುಂಡು ಬರ್ಸ ಬರೆಯೋರು ತುಂಬ ಅಂಚಿದ್ದು ಬರೋಂದು ಇಪ್ಪುಡೊಂದು ಮನಸ್ತದ ಅದು ಹಾಪುಂದತ್ತಜಿ ದಾಯಬಂಡ ಚಂಡಿ ಅಂಡ ರಗಳೆ ಬಣ್ಣಗ ಚಂಡಿ ಅಂಡ್ಲಾವು ಪೇಟೆ ಪೋನ ಚಂಡಿ ಅರವಲ್ಲಿ ಅಂಚ ಬಾರಿ ಮಲ್ಲ ಮುಗಾಳು ಒಡ್ಡುದುಂಡು ಸೊ ದಾದ ಹಾಪುಂದತ್ತಜಿ ಓಕೆ ನಡಿ ಪೋದು ಹಾಯಿ ಬುಕ್ಕ ತಿಕ್ಕೋನಿಕ್ಲಿ ಬಾಯ್ ಗೈಸ್ ತರಕಾರಿ ತೊಂದಾಂಡು ಪಿದಾಡ್ದೆ ಪೇಟೆ ಹಿಡ್ದು ಅಂಚ ಮಸ್ತ್ ಇತ್ತಲ್ಲ ತರಕಾರಿ ಇದೆ ತೊಂಡ್ರೆ ಐದಕ್ಕೆ ಅಲ್ಲಿ ತನಕ ಲಾಗ್ ಮಾಡ್ತಾರೆ ಆಚಿ ವಿಡಿಯೋ ಕಂಟಿನ್ಯೂ ಮಾಡ್ತಾರೆ ಆಚಿ ಅಂಚ ಸಾದಿಟ್ಟು ಅನ್ನಾಗ ವಿಡಿಯೋ ಕಂಟಿನ್ಯೂ ಅಂತಂದ್ರೆ ಮಸ್ತ್ ಉಂಡದ ಅಂಚ ಸಾದಿಟ್ಟು ಅನ್ನಾಗಲ್ಲ ಒಂಗ ಒಂದುಂಟು ಅದ ಅನ್ನ ಬಡ್ಸಂಜಿ ಪೋಂಡು ಏನೋ ಅರ್ಧಗೆತ್ನಾಗ ಪನಿ ಮಾಡೋ ಇಂತು ನಿಂಗೆ ಪೊಡಿ ಅಂಟು ಪಣ ಮುಗಲ್ಲ ಒಡ್ಡದಿತ್ತು ಜೋರು ಬರುಂದಾಂಡು ತೂನಾಗ ಬತ್ತಜಿ ಹಿಡ್ದಕ್ಕೆ ಇತ್ತೆಲ್ಲ ಬತ್ತಜಿ ಅಂಚ ಎಲ್ಲಾಡಿ ಎತ್ನಾಡಿ ಒಟ್ಟು ಹೊರಗು ನೋಡ್ಜಿ ಚಂಟ ರಗಳೆ ಕರ್ಮ ಅಂಚ ಮಸ್ತ್ ತರಕಾರಿ ಅಂಚ ತಿನ್ನ ಓಕೆ ಗೈಸ್ ನಾನು ಇಲ್ಲಾಗ್ಬೋದು ಲಾಗ್ ಕಂಟಿನ್ಯೂ ಮಾಡ್ತೆ ಗೈಸ್ ಪೇಟೆ ಇರ್ಬೋದು ಒಂಚೂರು ಬೇಲೆಲ್ಲ ಇತ್ತು ಬೇಲೆಲ್ಲ ಅಂದರೆ ಟಿ ವಿ ಚೂರು ಜೋರು ಇರುತ್ತೆ ಏನೋ ವಾಯ್ಸ್ ಅದಕ್ಕೆ ಏನಂದರೆ ಸೊ ಇತ್ತೆ ಒಂಚಿ ಮಂತಾರೆ ಉಂಡು ಅವು ಮಂತದ ಆಯ್ಬೇಕು ನಿಗ್ಲಿಕ್ಕೆ ತಿನ್ನಾಗ ತಿಕ್ವೆ ಬುಕ್ಕೆ ನಾನು ವೀಡಿಯೋ ಎಂಡಿಂಗ್ ಮಂತೆ ಸೊ ಅಂಚ ಗೈಸ್ ನಾ ತಿಂಡಿ ಪ್ರಿಪೇರ್ ಅಂಡು ಸೊ ನಾನು ಮನ್ಪೊಡೊಂದಿತ್ತು ನೆನ್ನೆ ಮುಂಚಿ ಕಾಯ್ಪೊಡು ಒಂದಿತ್ತೆ ಸೊ ಮುಂಚಿ ಕಾಯ್ತಾಂಡು ಸೊ ಇತ್ತೆ ಟೇಸ್ಟ್ ಮಾಡ್ತದೆ ನನಗೆ ಒಂಚೂರು ಆಸೆ ಬರಪ್ಪಾಗ ಸೊ ಎಂಚಾತನ ಬಂದು ಮೋಜೆ ಮುಂಚಿ ಕಾಯ್ತನ ಆಜಿ ನೋಡಿ ಪಂಡ ಪೀಸ್ ಮಾಡ್ತದೆ ಮಂತನ ದೊಂಜಿ ಪೀಸ್ತದೆ ಒಂಜಿ ಮುಂಚಿದ ಒಂಜಿ ಪೀಸು ಸಾಕಾತನ ದಾಲ ಬಾರ್ತದೆ ಕಡಲೆ ಬಡಿ ಉಗ್ಗ ಉಪ್ಪು ಖಾರದ ಬಡಿ ಆತೆ ಬಾರ್ದ ರೋಡ್ ಸೈಡ್ ನಂತರ ಆತ ಸೊಕ್ಕದೆಲ್ಲ ಆತಜಿ ಬಟ್ ಸೊಕ್ಕಾತಲ್ಲ ಈಗ ಮೈದಾ ಇನ್ನು ಮತ್ತೆ ಪಾಡ್ಬೇರು ಟೇಸ್ಟಿಂಗ್ ಪೌಡ್ರ್ ದಾದಾಪುರ ಪಾಡ್ಬೇರು ಅಂತ ಗೊತ್ತಿವಿ ಬಟ್ ಒಂದು ಸೊಕ್ಕಾತಲ್ಲ ಅಂಚ ಓಕೆ ಗೈಸ್ ಇನ್ನಿತ ಈ ಒಂದು ವೀಡಿಯೋನ ಇಡೋಕೆ ಅಂತಂದರೆ ವೀಡಿಯೋ ಲಾಂಡನಿಕ್ಲಿಗೆ ಇಷ್ಟ ಆಗಿತ್ತು ಒಂದು ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅಂತಂದ್ರೆ ನಮ್ಮ ಚಾನಲ್ ನೋಡೋಣ ತೊಗೊಂಡಿದ್ದೀನಿ ಸಬ್ಸ್ಕ್ರೈಬ್ ಮಂತ್ಲೆ ಓಕೆ ಇನ್ನಿತ ವೀಡಿಯೋನ ಇಡೋಕೆ ಅಂತಂದರೆ ಓಕೆ ಟೇಕ್ ಕೇರ್ ಬಾಯ್